ಮೆತ್ತದ ಗಂಜಿ ತಿನ್ನಾಗ ಚಮಚೋಡು ಗಿಮ್ಚೋಡು ತಿಂದ್ರೆ ಕೈಟ್ ತಿನ್ನೋಣ. ನೋಡು, ಕೈಟ್ ತಿಂಡಿ ಬಿಟ್ಟರೆ ಆಯ್ತು, ರುಚಿಯೇ ಬೇತೆ. ಮೋಕೆದ ಜೂನಿಯರ್ ಮೆಗ್ಗೆಲೆಕ್ಕನೆ ಪ್ರೀತಮ್ ಪನ್ಪಿದ ಯಾಯ್ ಕಷಾಯ ಕಂಡು ಬರ್ದಿತ್ತದೆ. ನಾನು ನೆಕ್ಸ್ಟ್ ತಾರೆದ ಪೇರ, ತಾರೆದ ಪೇರನ್ ಕೂಟೋಡು. ದನಿ ಪೇರನ್ ಕೊಟ್ಟೋಡು. ಗ್ಲಾಸ್ ಒಂಜಿ ಗ್ಲಾಸ್ ಅರಿ ಪಾಡ್ದಾರೆ. ಓ, ಬೋಳಂತಾರಿ ಅದೇ. ಬೊಳಂತಾರಿ. ಓ ದೇವರೇ, ಆರು ಬುಡುಂಕ ಬರೀರು. ನನ್ನ ಮಗಲ್ಲ ಒಟ್ಟು ಸೇರ್ತದೆ. ಲಾಸ್ಟ್ ಕ್ರೆಡಿಟ್ ಸಿಕ್ಕಂಡ್ರೆ. ಹಾಯ್, ಹಲೋ, ನಮಸ್ಕಾರ ಮಾತರಿಗ್ಲ and welcome back to the Shetty family vlogs. ಇನಿ ಏತ್ ಗೊತ್ತುಂಟೆ ಡೇಟ್? ಇನಿ 19 ತಾರೀಕು. ಎಲ್ಲ ಆಟಿದ ಅಮಾಸೆ. ಅಂಚ ಮಮ್ಮಿ ರೆಡಿ ಮಲ್ತೊಂದುಲ್ಲೇರಿ ಎಲ್ಲ ಮೆತ್ತದ ಗಂಜಿ ತಿನ್ನೋಡತ್ತೆ. ಅಂಚ ಆಟಿದ ಅಮಾಸೆಗ್ ಮೆತ್ತದ ಗಂಜಿ ರೆಡಿ ಮಲ್ಪರೆ ಇತ್ತ ಮೆತ್ತ ನೀರು ಪಾಡ್ದಿಪ್ಪೆರ್ಗೆ. ಹಾ, ಪನ್ನೆ ಮಮ್ಮಿ. ಎಲ್ಲ ಆಟಿದ ಮಸತೆ. ಹಾ. ಎಕ್ ಇನಿ ಆನ ನನೆತದಿಪ್ಪೆ. ಏತ್ ಮೆತ್ತೆ ನೆನೆತ್ತಿ ಒಂದುಲ್ಲಾರ್? ಈ ಸ್ಪೂನುಡು ಐನ್ ಆಜಿ ಸ್ಪೂನ್ ಅಲ್ಲ, ಒಂದು ಈ ಸ್ಪೂನುಡು ಅಲ್ಲ, ಈ ಸ್ಪೂನುಡು. ಆಜಿ ಸ್ಪೂನಾ? ಆಜಿ ಸ್ಪೂನ್ ಬಡ್ಚಿ ಪಂಡ. ಆಜಿ ಸ್ಪೂನ್ ಬರ್ಚಿಗೆ. ನಾಲ್ ಸ್ಪೂನ್ ಅಂಡ್ ನಾಲ್. ಅಂಚತ್ತೆ ಎಲ್ಲ ಏತ್ ಗಂಟೆ ಲಕ್ಕರೆ? ಎಲ್ಲ 5 ಓ ಕ್ಲಾಕ್. ದೇವಾ, ಎಲ್ಲ ಐನ್ ಗಂಟೆ ಲಕ್ಕೋಡು. ಎಂಕ್ 7 ಗಂಟೆ, ಎಂಕ್ 7 ಗಂಟೆಗ್ ಲಾಗಿನ್ ಅಂಡ ವಿಡಿಯೋ ಮಲ್ಪೊಡತ್ತ ಇರ್ನ ಮೆತ್ತದ ಕೊಂಚಿದ. ಅಂಚ ಅಂಚ ಯಾನ್ ಲಾರ್ ಮಟ್ಟಿಗೆ 5 ಗಂಟೆ ಲಕ್ಕೋಡು. ಎಲ್ಲ ಕಷಾಯ ಒಲ್ತು ಬರ್ಪುಂಡು ಓಡ್. ಮೆತ್ತದ ಮೆತ್ತದ ಗಂಜಿ, ಮೆತ್ತದ ಗಂಜಿ ತಿನ್ನೋಡು ತುಂಬಾ ಕಷಾಯ ಬರ್ಪುಂಡು. ಸೊ ಕಷಾಯ ಓಲ್ತು ಬರ್ಪುಂಡು ಓಡಿತ್ತ, ನಮಗ್ ಗೊತ್ತಿಜ್ಜು ಒಲ್ತು ಬರ್ಪುಂಡು. ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ ಆ್ಯಂಡ್ ಆಟಿದ ಅಮಾಸೆದ ಮಾತೆರೆಗ್ಲ ಎತೆಪ್ಪು. ಗಂಟೆ ಕಾಂಡದ 5:45 ಅಂದೇನು ದುಪ್ಪಾರು ಅಂಡ 5:30 ಐನಿ. ಪಂಡ ನಮ್ಮ ಇಲ್ಲದ ಗಂಟೆ ಒಂಚೂರು ಎದುರುಪ್ಪುಂಡು. ಅವನಿ ಕಾಲೇಜ್ ಪೋನ ಬೋಡಾಪುಂಡತೆ. ಲೈಕ್ ಮೆತ್ತದ ಗಂಜಿಲ ಮಮ್ಮಿ ಪೂರ ರೆಡಿ ಮಲ್ತಿತ್ತೇರೆ. ದಾದ ಪೂರ ರೆಡಿ ಮಲ್ತಿತ್ತೇರೆ ರಜೆ, ಓಕೆನಾ? ಬಲೆ ಪೋಯ್. Good morning. Good morning. ಆಟಿದ ಅಮಾಸೆದ ಎಡೆಪುಲ್. ಇನಿ ಆಟಿದ ಮಸೆ ಅಂಚಾದ ಉಪ್ಪುನಾಗ ನಮ್ಮ ಬೇಗ ಲಕ್ಕದ ಕಾಂಡೆ 5 ಗಂಟೆಗ್. ಯಾನ್ನ ನಮ್ಮ ಮಲ್ಲ ಮಗಲ್ಲ. ಅಂಚಾದ ಉಪ್ಪುನಾಗ ಆಟಿದ ಮಸದ ಒಂಜಿ ಲಾಗ್ ಮಲ್ಪುಗ ಅನ್ಪಂತ. ಗಂಜಿ ಜಿಂದು ಎಂಚಿನ? ಮೆತ್ತದ. ಕಷಾಯ ಇಜ್ಜಿ ನಮ್ಮಡ, ಕಷಾಯ ನನ ಬರೋಡು. ಕಷಾಯ. ಅಂಡ ಇತ್ತೆ ಮೆತ್ತದ ಗಂಜಿಗೆ ರೆಡಿ ಮಲ್ತೊಂದುಲ್ಲ ಮೂಲ್ ಪೂರ. ಐಕ್ ಪಾಡ್ನ ಪುರ. ದಾದ ಪೂರ ರೆಡಿ ಮಲ್ತಾರ ಮಮ್ಮಿ? ಇತ್ತೆ ಶುರು ಆದ್ ಮೆತ್ತೆ. ಆಮೇಲೆ ಕೋಡೆ ನೆನೆತ್ತಿತ್ತಿನ. ನೆನೆತ್ತಿತ್ತಿನ. ಮೂಜಿ ಸ್ಪೂನು, ನಾಲ್ ಸ್ಪೂನು ಮೆತ್ತೆ ಪಾಡ್ದೆ ಮೆತ್ತೆ. ಕೋಡೆ ರಾತ್ರಿ ನಾನು ವ್ಲಾಗ್ ಮಲ್ದಿತ್ತೆ, ನೆನಪುಂಡತಿ? ನೆಟ್ಟಿತ್ತು ಒಂಚೂರು ದುಂಬೆ ಪಾಡ್ದೆ. ನಾಲ್ ಸ್ಪೂನು ಪಾಡ್ದೇರು ನೆನೆತ್ತದು. ಅವೇನಿತ್ತೆ ಮಿಕ್ಸಿಡ್ ಪಾಡು ಒಂದುಲ್ಲೇರು. ನಾನು ಪಾಡ್ನಾಗ ಐತೆ ನೀರು ಪಾಡ್ರೆ ಬಲ್ಲೆ. ಎಲ್ಯ ಸ್ಪೂನುಡು ಒಂಜಿ ಸ್ಪೂನು ಸಾ ಒಂದು ಕೊತ್ತಂಬರಿ. ಅಲ್ಲೇ ಬೊಕ್ಕ ಒಂಚೂರು ಎಲ್ಯ ಸ್ಪೂನ್ ಉಡೆ ಒಂಚೂರು ಜೀರಿಗೆ, ಬೊಕ್ಕ ನಾಲ್ ಎಡ್ಡೆ ಮುಂಚಿ, ಮೂಜಿ ಎಸಲು ಬೆಳ್ಳುಳ್ಳಿ. ಬೊಕ್ಕ ಒಂಜಿ ಚೂರು ಒಂಜಿ ಎಲೆಡ್ಮ ಸಾಸಿಮೆ. ಏಳೆರಡು ಮನ ಜಾಸ್ತಿ ಉಂಟು ಇಟ್ಟು. ಒಂಚೂರು ಅಂದತ್ತ ಸಾಸಿಮೆ. ಅವೇನ್ ಕಡೆ ಇರತ್ತೆ. ಪಾರ್ದ್ ಕಡೆ ಗ್ಲಾಸ್ ಒಂಜಿ ಗ್ಲಾಸ್ ಅರಿ ಪಾಡ್ದೇನೆ. ಓ, ಬೋಳಂತಾರಿ ಅತ್ತೆ. ಆ, ಬೊಳಂತಾರಿ ಅಂದ್. ಒಂದ್ಸರಿ ಕ್ಲೀನ್ ಮಲ್ತದ. ಕುಕ್ಕರ್ ಪಾಡೋಡು. ಕುಕ್ಕರ್ಡ್ ಪಾಡ್ದು ಚೂರು ನಿರ್ಪೇರ್ದಿಲೆ ಮಸ್ತ್ ದಿವರ್ತಿ ಜಿಂಡ ಕೊಡಿ ಗಡ ಹಾಪುಂಡು. ನಿರ್ಪೇರ್ ಪಂಡ? ತಾರಾಯಿ ದೆತ್ತಿನ ಪೇರು. ಮೂಜಿ ಗಡಿ ತಾರಾಯದ ಪೇರ್ದೆ ಇದೆ. ಮೂಜಿ ಗಡಿ ತಾರಾಯದ ಪೇರು. ಪೇರ್. ಐಕ್ ದನಿ ಪೇರುನು ಬೇತೆನೆ ದಿತ್ತಿ ದೀವೊಡು. ನೀರ್ ಪೇರುನು ನೆಕ್ ಬಿಯರ್ ದಿನಾಗ ಒಂಜಿ ಒಂತೆ ಪಾಡೋಡು, ಮಸ್ತ್ ಪಾಡೋಡು ಚೌ ಇಜಿ. ಬೊಕ್ಕ ಗ್ಯಾಸ್ the ಮುಚ್ಚಳ ಪಾರ್ದು ಬೇರೆ ದಿಯೋಡು. ಏತ್ ವಿಸಿಲಮ್ಮ? ಈ ರಡ್ಡು ವಿಸಿಲ್ ಅಯ್ಯೋ. ರಡ್ಡು ವಿಸಿಲ. ಓ ಫ್ಲೇಮ್ ಜಾಸ್ತಿಯಾ ಕಮ್ಮಿಯಾ, ಮೀಡಿಯಮ್? ಜಾಸ್ತಿ. ಹೈ. ಓಕೆ, ಹೈ ಫ್ಲೇಮ್ ರಡ್ಡು ಸಿಟಿ. ಒಂದಲೆ ನಮ್ಮ ಕಡೆ ದೀತಿನಲ ರೆಡಿ ಆತಂಡು. ಅವೇನೆ ಏಪ ಪಾಡ್ರೆ ಅಂದ್ ಬೊಕ್ಕ ಮಮ್ಮಿ ಪನ್ಪೆರ್. ಬಿದಾಯ್ತುಲೆ ಫುಲ್ ಕತ್ತಲ ಕತ್ತಲೆ. ಏತ್ ಜನತ ಇಲ್ಲಡ್ ಕಷಾಯ ರೆಡಿ ಆವೊಂದುಂಡ ದಾನಿತ್ತೆ. ಕೆಲವೆರ್ ಆಟಿದ ಅಮಾಸೆದಾನಿ ಮರ್ದ್ ಬರ್ದ್ ಬೀಜ ತಿನ್ಪೆರ್. ನಮ್ಮ ಅಂಚತ್ ನಮ್ಮ ಒಂಚೂರು ನೇಟ್ ಫ್ರೈ ಮಲ್ತದ್ ಬೊಕ ಲಾಸ್ಟ್ ಗ್ ಗಂಜಿದ ಮಿತ್ತ್ ಪಾಡ್ದ್ ಬುಡ್ಪ ಬೀಜ. ಅಂಚ ಒಂದಿತ್ತೆ ಬೀಜ ಕಾಜು ಬೊಕ್ಕ ಕಿಶ್ಮಿಶ, ಆ ಕಾಜುಲ ಕಿಶ್ಮಿಶ್ಲ ನೀಟ್ ಚೂರು ಫ್ರೈ ಮಲ್ತೊಂದುಲ್ಲೆರ್. ಇತ್ತೆ ಕಡೆ ದೀತಿನ ಮೆತ್ತೆನ್ ಪಾಡಿಯೆರ್. ನನ ಅವೆನ್ ಕರೆಕ್ಟ್ ಮೂಪೊಡು. ಅವು ಕಲಡೊಡತೆ ಇಟ್ಟು ಐಕ್ ಕರೆಕ್ಟ್ ಮೂಪೊಡು. ಕರೆಕ್ಟ್ ಕಲರ್ ದ ಬೊಕ್ಕ ಬೆಲ್ಲತೆ ಕೀಸು ದೀತಿನ ಬೆಲ್ಲೊನ್ ಪಾಡೊಡು. ಅರ್ಧ ಕಿಲೋ ಬೆಲ್ಲ, ಅರ್ಧ ಒಂಚೂರು ಜಾಸ್ತಿ ತಂದೆ. ಯಾಕಂದ್ರೆ ತೀಪೆ ಬಂಡ ಇಷ್ಟ ಮಸ್ತ್. ಅಂಚನೆ ನಾವು ಬೆಲ್ಲ ನೀರಾನ ಮುಟ್ಟ ಮಿಕ್ಸ್ ಮಾಡ್ಕೊಂಡು ಇಪ್ಪೊಡು. ಇಲ್ಲ ಬೆಲ್ಲ ಪಾಡ್ದು ಮೂತಿ ಬೊಕ್ಕ ಆಯ್ತಾ ಕಲರ್ ಚೇಂಜ್ ಆಪುಂಡು ಜೋರು. ಏನ ಕಲರ್ ಎಂದು ಕಲರ್ ದಾದಂತು. ಕಲರ್ ಅಂಚೆನೆ ಆಪಿನ. ಅತ್ತ. ಬೆಲ್ಲ ಪಾಡಿ. ಕಲರ್ ದಾದ ಹೆಂಗ್ ಗೊತ್ತಿಜ್ಜಿ, ದಾದನ ಒಂಜಿ ಕಲರ್, ಇಂಚ ಕಲರ್ ಬರೋಡು. ಬೆಲ್ಲದ ಕಲರ್. ಬೆಲ್ಲದ ಕಲರ್, ಬೆಲ್ಲದ ಲೈಟ್ ಕಲರ್. ನಾನು ನೆಕ್ ತಾರೆದ ಪೇರ. ಪನಿ. ತಾರೆದ ಪೇರನ್ ಕೂಟೋಡು. ದನಿ ಪೇರನ್ ಕೊಟ್ಟೋಡು ಸುರುಟು ದೀದಿನಿ. ದನಿ ಪೇರನ್ ಕೂಟೋಡು ಕಣ್ ಸರಿ ಅಲಜ್ಜಾವೊಡು. ಏಲಕ್ಕಿ, ಏಲಕ್ಕಿದ ಉಲಾಯ್ದ ಒಂದು ಪುಂಡತೆ ಅವೇನ್ ಪಾಡೋಡು ಫ್ಲೇವರ್. ಮಿಕ್ಸ್ ಮಾಡ್ಕೊಂಡು. ಟೇಸ್ಟ್ ಚೂರು ಅಂತ ಉಪ್ಪು, ಟೇಸ್ಟ್ ಬರೋಡತ್ತೆ. ಚೂರು ಉಪ್ಪು. ತಾರೆದ ಪೇರ್ ಪಾಡ್ತಾಯಿ ಬೊಕ್ಕ ಅವೇನು ಮಿಕ್ಸ್ ಮಂತದ್ ಬೊಕ್ಕ ಅವೇನ್ ಚೂರು ಪೊರ್ತು ಬೇಯರೆ ದಿಯೋಡು. ಬೇಯರೆ ದಿಯೋಡು ಪಂಡ ಅವು ಗುಳು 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 ಆಡತ್ತೆ, ಮೆತ್ತ ಪೂರ ಪಾಡ್ದನತ್ತೆ. ಅಂಚ ಅವು ಬೇಯೋಡತ್ತೆ. ಬೇಯ್ತದ ಬೊಕ್ಕ ಗಂಜಿ ತಿಂದ್ರೆ ರೆಡಿ. ಸುರು ಕಷಾಯ ಪರೋಡು ಬೊಕ್ಕ ತಿನ್ನೋಡ. ಬೊಕ್ಕ ಲಾಸ್ಟ್ ಗ್ ರೋಸ್ಟ್ ಮಲ್ತಿತ್ತಿನ ಉಂದೆನ್ ಪಾಡೋಡು ನೆನಪಡು. ಕಾಜು ಬೊಕ್ಕ ಕಿಶ್ಮಿಶ್ ಪೂರ ರೋಸ್ಟ್ ಮಲ್ತಿಪ್ಪತೆ, ಅವೆನ್ ಪೂರ ಪಾಡ್ದು ಬಿಡೋಡು. ಒಂದು ಸರಿ ನನ್ನ ಕೊದ್ದಿದಾಂಡ್. ಕೊದ್ದಿದ ಆಯ್ ಬೊಕ್ಕ ಕಾಜುಲ ಕಿಸ್ಮಿಸ್ಲ ಪಾಡ್ದು ಬಿಡು. ಆಂಡ್ ಮೆತ್ತದ ಗಂಜಿ ರೆಡಿ. ಬೊಲ್ಪ್ಲಾಂಡ್. ಮೆತ್ತದ ಗಂಜಿ ರೆಡಿ ಅಂಡ್. ಮೋಕೆದ ಜೂನಿಯರ್ ಮೆಗ್ಗೆಲೆಕ್ಕನೆ ಪ್ರೀತಮ್ ಪನ್ಪಿನ ಕಷಾಯ ಕಂತು ಕೊರ್ನಿತ್ತುಲೆ. ಪಾಪ ಫುಲ್ ಚಂಡಿ, ನಿಟ್ಟೆಗ್ ಹೋಗ್ತೀನಿ ಫುಲ್ ಚಂಡಿ ಆಯ್ ಇಂಕೋಸ್. ಬರ್ಸೊಗ? ಬರ್ಸು. ಅಯ್ಯೋ, ಇತ್ತೊಂದು ಕಷಾಯ ಪರಡೆ. ಪುಲ್ಲೆ ಪುಲ್ಲೆ ನೀವು. ಮಮ್ಮಿ ಇರಿಗೆ ಆತು ಚಾ ಮಾಡ್ಲಿಕ್ಕೆ ಮಾಡುವರು. ಸುರು ಮಾಮಿ ಬರ್ರೆನಾ? ಪರ್ಲೆ ಮಾಮಿ. ಬರ್ಲಿ. ಓ ದೇವರೇ, ಆರು ಬುಳುಂಕ ಬರಿಯರು. ಪರ್ಪಿನಿ. ಆಟಿದ ಅಮಾಸದ ಮರ್ದ್ ಪರಂದಲ್ಲ ನಿಗಲ್ಲ ಪರೋಡು ಇಂಜನೆ ಮಾತಿಲ್ಲ ಖುಷಿ ಖುಷಿ ಇಟ್ಟು ಪೋಡು. ವರ್ಷ ನಿಗಲ್ಲ ಎತ್ತಿನ ಬೈನ ಕಾಯಿಲೆ ಕಸರ ಪೂರ ನೆಟ್ಟು ಗುಣ ಉಂಡು. ಐನೆಟ್ಟದ ಆಟಿದ ಅಮಾಸದ ಆಟಿದ ಮರ್ದ್ ತಿರುಗಲ ಖುಷಿ ಇಟ್ಟು ಬರ್ಪಿನ ಅಂಚಿನ ಎಂಕುಲ ಖುಷಿ ಇಟ್ಟು ಬರ್ಪ. ಅಯ್ಯೋ. ಐಕು ಅನ್ಪಿನೆಲ್ಲ ಸ್ಟ್ರಾಂಗ್ ಡ್ಯಾಡ್ ಬಂದು. ಆಯ್ತು, ಇರ್ ಬರ್ಲಿ, ಇರ್ ಬರ್ಲಿ ಅದಕ್ಕ. ತೂಲೆ ಒಂಜಿ ಪೂರ ಪಾಡ್ದು ಕೊಡ್ತೀರ. ಕರ್ಪ ಪೂರ ಪಾಡ್ದು. ಪಂಡ ಒಂದಾರೆ ಬಲ್ಲಿ ಬಂದು. ಅತ್ಯ ಮಗಳು ಚಾ ಬರ್ಲಿ ಅಕ್ಕನೆ ಬರ್ಪಿರ್ ಮಾರಿದ್ದು. ಡ್ಯಾಡಿ ಮಮ್ಮಿ ಹತ್ಲಿಕ್ಕೆ. ಕೊಂತನಿ. ಮಾಸದ ಮರ್ದ್ ಪರ್ದಾಂಡ್ ಮರ್ದದ ಒಂದಕ್ಕೆ ತಂಪು ಮಲ್ಪರೆಗೆ ಅತ್ರ ಮೆತ್ತದ ಗಂಜಿ ಎಂಕುಲು ತಿನ್ನೊಂದಿಲ್ಲ. ನಿಗಲ ತಿನ್ನೋಡು, ಎಂಕುಲು ಮಾತ್ರಲ್ಲ ತಿನ್ಪ. ಐನಟದ ಮೆತ್ತದ ಗಂಜಿ ತಿನ್ನಗ ಚಮಚೋಡು ಗಿಮ್ಚೋಡು ತಿಂದ್ರೆ ಕೈಟ್ ತಿನ್ನೋಡ. ತಿನ್ನೋಡು. ಕೈಟ್ ತಿಂಡಿ ಬಿಟ್ರೆ ಐತ ರುಚಿಯೇ ಬೇತೆ. ನಮ್ಮ ತುಳುನಾಡ್ದ ನಮ್ಮನ ಒಂಜಿ ಭಾವನೆ. ಐಕಾದ್ರ ಕೈಟೇ ತಿನ್ನೋಡು, ಪೊರ್ಲುಡು, ಭಾರಿ ಪೊರ್ಲು. ಮೆತ್ತದ ಒಂದು ಒಂದು ಎಂಚತ್ತನ್ ಕಷಾಯ್? ಕಸಾಯಿ ಭಾರಿ ಸ್ಟ್ರಾಂಗ್ ಬರ್ಲಾಯ್ಕಂಡು ಅಂಜು ಇನ್ನು ಒಂಜಿ ವರ್ಷ ಕಾಯಿಲೆ ಬರಲ್ಲ. ಕಷಾಯ ತಿನ್ನ ಕಷಾಯ ಅಮ್ಮೋ ಕೈಪೆನೆ ಎಂಕಿತ್ತಲ್ಲ ನಟ ಕೈಪೆ ಕೈಪೆ ಒಂದುಂಡು ಎಂಚಿನ ಕೈಪೆ? ಎಂಚಾತನ್ಗೆ ಮೆತ್ತದ ಗಂಜಿ ಎಂಚಾತನ್ಗೆ? ಮೆತ್ತದ ಗಂಜಿ ಭಯಂಕರ ಸೂಪರ್ ಅದನ್ನು. ಎನ್ನ ಬುಡೇದಿ ಐಟು ಭಯಂಕರ. ಡ್ಯಾಡಿ ಪುಗಾರ್ನ ಡ್ಯಾಡಿ ಮೆತ್ತದ ಬುಡೇದಿ ಮಲ್ದಿನ ಮೆತ್ತದ ಗಂಜಿ ಬಾರಿ ಶೋಕ್ ಆತನ್ಗೆ ಪುಗಾರ್ನ ಉಡುವುಜೆ. ಎನ್ನ ಮಗಲ್ಲ ಒಟ್ಟು ಸೇರಿದ್ರು. ಲಾಸ್ಟ್ ಕ್ರೆಡಿಟ್ ತಿಕ್ಕೊಂಡಿದ್ದಿ. ವ್ಲಾಗ್ ಹೇಳ್ತಿಲ್ಲ. ವ್ಲಾಗ್ ಮಾತ್ರ ಸೇರಿ. ಬುಡೇದಿ ನಟ್ಟು ಎನ್ನ ಮಗಲ್ ಬೆಂಗಳೂರು ಬರ್ತದ ಮೂಲು ಆಯ್ತತ್ತು. ಎನ್ನ ಎಲ್ಲಿಯ ಮಗಲ್ಲ ಒಟ್ಟು ಸೇರಿ. ಎಲ್ಲ ಮಗಲ್, ಎಲ್ಲ ಮಗಲ್ ಲಕ್ಕಿನ 7 ಗಂಟೆಗೆ, ಎಲ್ಲ ಮಗಲ್ ಲಕ್ಕಿನ 7 ಗಂಟೆ ಅತ್ತಿಗೆ. ಲಕ್ಕದ ಪೂರ ತೂದು ಬೊಕ್ಕ ಜೆತ್ತಿ. ನಂದು 7 ಗಂಟೆ ಎಂಚತ್ತನ್? ಶೋಕಿತ್ತ. ಕೈಪ ಒಂದಿದ್ದಾನೆಟ ದೊಂಡದೈಟೆ. ಚೂರ ಒಂದು ಐಕ್ಯತ ಕೈಪೆನೆ ಆವಡು ಬಂದೆ ಕಷಾಯ ಬರ್ತೀನಿ. ಅಂದ ಓ ಎಂಕಿನಿಯೇ ಗೊತ್ತಾಯ್ನಿ ಅಂದಪ್ಪ. ಸಮಯ ತಿನ್ನೊಂದಿರ್ಲೇರ್ ಮೆತ್ತದ ಗಂಜಿ. ಹ್ಮ್ ಈರೆ ಮಲ್ದಿನ ತಂಚ ಟೇಸ್ಟ್ ಅವಡೆ. ದಾದೆ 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 ಪರಿಯಾರ ಗಂಜಿ ಬರಿಯ ಒಂದು ಕಷಾಯ ಬರಿಯಾರ. ಕಷಾಯ ಬರ್ತೀನಿ. ಕಷಾಯ ಬರ್ನಿ ಅತ್ತ ಇರು. ಬರಿಯ. ಎಂಚತ್ತನ್ ಕೈಪೆತ್ತನೆ? ಕೈಪೆ ಜೋರು ಕೈಪಪ್ಪು. ಇಲ್ಲದ. ಒಂದಾತ್ ಕೈಪೆತ್ತಜೆ. ಕೈಪಾತಿದ್ದು. ನಿಜ. ಈಗ ಒಂದು ಪತ್ತಿನ ಕಾಪುನತೆ ಜೋರು ಕೈಪಪ್ಪು ಮರತ್ತ ಕೆತ್ತಗೆ. ಗಂಜಿ ತಿಂಡಾರ ಮೆತ್ತದ ಗಂಜಿ? ಅಂದಮ್ಮ ಅಂದ ಅಂದ. ಎಂಚತ್ತನ್? ಲಾಯ್ಕ್ ಲಾಯ್ಕ್. ಪಂಡರೆ ಕೂಡ ಪ್ಲೇಟ್ ಪಾಡ್ದೆ ಅದೇ ಅಮ್ಮ ಅದೇ. ಏರ್ ಮಲ್ದಿನ್ ಮೆತ್ತದ ಗಂಜಿ ಏರ್ ಮಲ್ದಿನ್? ಅಮ್ಮ ಅಮ್ಮ ಇದ್ದೀರ. ಹಿರಿಯಪ್ಪ ಯಾರಿಗೆ ಅಮ್ಮ ಇನಿ? ಅಮ್ಮ ಅಂದ್ರೆ ಎನ್ನ ಅಮ್ಮನ ಅಮ್ಮ. ಅಂದ್ ಇನ್ನ ಲುಕ್ ಏನೋ ಕೊರ್ಪಿಣಿ ಉಪ್ಪಡಚ್ಚಿರ್ಲ ಬಾರ್ದೆ ಉಪ್ಪಡಚ್ಚಿರ್ದ ಕಾಜಿಪ. ಗೈಸ್, ಇನ್ನಿತ ವ್ಲಾಗ್ ಇಷ್ಟ ಅದು ಪುಂದಿ ಎನ್ನುವ. ಸೊ ಇನ್ನಿತ ವ್ಲಾಗ್ ನಿಡೆಗೆ ಎಂಡ್ ಮಲ್ಪರೆಂತ ಎಂಡ್ ಮಲ್ಪುವ. ಇನ್ನಿತ ವ್ಲಾಗ್ ನಿಡೆಗ್ ವ್ಲಾಗ್ ಇಷ್ಟ ಆದಿತ್ತುಂಡ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ ಅಂಡ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ನೀವು ಸಬ್ಸ್ಕ್ರೈಬ್ ಮಲ್ತೊಂದಿದ್ದಾರೆ, please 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 subscribe ಮಲ್ಪ್ಲೆ. ತಿಕ್ಕಗ ನನ್ನ ನೆಕ್ಸ್ಟ್ ವ್ಲಾಗ್. ಬಾಯ್ ಬಾಯ್.